Hi ಲಬಟ್ family, ಇಂಥ ವ್ಲಾಗ್ ದಾದ ಪಂಡ ಇನ್ನೊಂಚೂರು ಕೆಲವು ಬೇಲೆ ಬರೋಂಡು ಪಿದೈ ಪೋಪಿನ ಅಂಚೆನೆ ಅಮ್ಮನ ಇಲ್ಲಗ್ಲ ಪೋರೆಂಡು ನಮ್ಮನ ಪೊಪ್ಪನ ಅಮ್ಮ ಇಲ್ಲಡುಲ್ಲೇರು ಅಂಚ ದಾರಿ ಇನ್ನು ಪೋಂದುಲ್ಲೇರು ಮಸ್ತಿನೋಡು ದಿಂಚಿ ಪೋಡುಂದು ಎನ್ನೊಂತೆ ಬಟ್ ಪೋರಾಯಜಿ ಇನಿ ಪೋಪೇರು ಅದಕ್ಕೋಸ್ಕರ ಅರೆಗೊಂದು ತಿಕ್ಕದ್ ಬರ್ಕಂದು ಪಿದಾಡ್ದ ಅಂಚೆ ನಡುಟೊಂತೆ ಕೆಲವು ಬೇಲೆಲುಲ್ಲ. ಸರಿ ಗೈಸ್, ಇಂಥ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಪೋಡ್ದುಂಬು ನಿಕುಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಾಡೊಂಜಿ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚನೆ like share comment ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಈ ನಂಬರ್ ಪಾಡಂತಿಲ್ಲತಿಲೆ ಈ ನಂಬರ್ ಕಾಂಟ್ಯಾಕ್ಟ್ ಆಲೆ. ಈಟ್ healthy live strong ಈತೇನ್ ಪನೊಂದು ಇಂಥ ವ್ಲಾಗ್ ಒಂಜಿ ಸ್ಟಾರ್ಟ್ ಮಾಡ್ಬೇಕಾತೆ. ಇತ್ತೆ ನಮ್ಮ ಸಾನ್ವಿನ ಅಮ್ಮನಿಲ್ಲಾಗ ಬುಡ್ದು ಅಲ್ಲಿ ತಿರ್ದು ಸೀದಾ ಪೋಸ್ಟ್ ಆಫೀಸ್ಗೆ ಅಂಚನೆ ಕೆಲವು ಪೂರ ಡಬ್ಬೆ ಬೋಡಿತ್ತಂಡು ನಮ್ಮ ಪುನಃ ಸ್ಟಾಕ್ ಪೂರ ಖಾಲಿ ಆತನೆ ಅಂಚ ಅದವನ್ ಕಂಡ್ರೆಲ್ಲ ಪೋರೆಂಡು ಮೋಡೆಲ್ಲ ಪಾಡ್ದಿತ್ತಂಡು ಬರ್ಸ ಬರ್ಪಿನ ಚಾನ್ಸಸ್ ಇತ್ತಂಡ ಅದಕ್ಕೋಸ್ಕರ ಸಾನ್ವಿನ ಆರ್ನ ಚಿಕ್ಕಿನ ಕೈತಲ್ಲಿ ಬುಡ್ದು ಪೋಂದುಲ್ಲ ಮೂಲ್ಯಾನ. ರಾಜರಾಯನ್ನ ಪೋದು ಓ ಕಡಪುಡ್ ನಕಲಿನ ಪೂರ ಕಡಪುಡ್ದ ಅದೇ ರಾಜರೇ ಕಡಪುಡ್ ನಕಲಿನ ಕಡಪುಡ್ದ ಎನ್ನ ಬೇಲೆ ಮುಗಿದಿಜಿ ಅಂತ ಅಂತೆ ಸೀದಾ ಒಂಜಿ ಡಬ್ಬೆದಡೆ ಪೋರೆಂಡು ಅಡೆ ಪೋಪು ಕೆಲವರು ಬಂದ ಟ್ರ್ಯಾಕಿಂಗ್ ಐಡಿ ಪೂರ ಕೇನು tracking ID board ಅತ್ತೆ ಅದೇ ಅದೇ ಹಂಚ ಪೊಯ್ ಎಂಗುಲ್ ಬನ್ನಗ ಗಿರಿಜಕ್ಕ ಪಿದಾಡೊಂದುಲ್ಲ ಇರ್ತುಲೆ ಗಿರಿಜಕ್ಕ ಪಿದಾಡ್ನೆ ಪಿದಾಡ್ನೆ ಬಾಯ್ ಬಾಯ್ ಬಾಯ್. ಗೈಸ್, ಅಮ್ಮನ ಇಲ್ಲಾಗ ಬತ್ತ ದೊಡ್ಡಲ್ಲ ಪೋಯರ್ ತುಯ್ಯಾರ್ ನಿಕಲು ಅಮ್ಮನ ಇಲ್ಲದ ಎದುರು ಪೂರ ಫುಲ್ ಚೇಂಜ್ ಆತಂತುಲೆ ದುಂಬು ನೆಟ ಪೂರ ಗ್ರೀನರ್ ಇತ್ತಾನೆ ಇತ್ತೆ ಫುಲ್ ಪೂರ ದೇಯ್ದೇರು ತುಲೆ. ಸೊ ಬರ್ಸಲ ಬರೋಂದುಂಡು ಜೋರುಡು ತೂಕ ನನ್ನ ಅಮ್ಮನ ಇಲ್ಲದ ರೂಟಿಯಿಂದ ಅದಾಪುಂಡು ತೂಕ ತುಲೆ ಮೂಲು ಇಡೇಟು ದಾದನ ಮಂತೊಂದುಲ್ಲೇರು ಕುಲ್ದೇರು ತುಲೆ ನಿಕಲ್ ದಾದ ಅನ್ಪುನು ದಾದ ಅನ್ಪುನು ನಿಕಲು ಓ ಐಕ್ ಪೂರ ತುಲೆ ಎಂಕಲ್ಲ ಸಾನ್ವಿ ದಾಯ ಬುಲಿಪುನು ದಾಯ ಬುಲಿಪಿನು ಆ ಟಬ್ಬುಡಾ ಕೂಚಾಲ ಪೋ ಆ ಖಾಲಿ ಟಬ್ಬು ಕೊರ್ಲೆಮ್ಮ ಖಾಲಿ ಟಬ್ ಖಾಲಿ ಟಬ್ ಬೊಡ್ಚಿಗೆನಾ ಬಕ್ಕದಾದ ಬೊಡ್ಗೆ ಎಂಚ ಎಂಚ ಬಾಬು ಎಂಚ ಮೀಪಾಡೆ ತುಲೆ ಗಾಳಿ ತುಲೆ ಅತ್ತೆ ಅಮ್ಮ ಇತ್ತೆ ಒಂದು ಗಾಳಿ ಬರ್ಪುಂಡತ್ತೆ ಇತ್ತೆ ಕೂಡ ಕರೆಂಟ್ ತೆಪ್ಪುಯರ್ ಅತ್ತೆ ಒಂಜಿ ಗಾಳಿ ಕರೆಂಟ್ ಅವಸ್ಥೆನೆ ಮಾರೆ ಇರ್ನ ದಾದ ಸ್ಪೆಷಲ್ ಮಲ್ದಾರ್ಗಿ ತಕ್ಕ ದೊಡ್ಡ ಪೋಪಿನೆಗ್ ದಾದ ಸ್ಪೆಷಲ್ ಮಲ್ದಾರಿ ಕುಕ್ಕುದ ಚಟ್ನಿ ಚೆಕ್ ಪುಳಿ ಕುಕ್ಕುದ ಚಟ್ನಿ ಕರೆಂಟ್ ಇಜ್ಜಿ ಗೈಸ್ ಪೂರಾ ಹಾ ಕರೆಂಟ್ ಬತ್ತನದೈತೆ ಸಾನ್ವಿ ಚಿಕ್ಕಿ ತುಲಿ ಸಾನ್ವಿನೊಂಜಿ ಬಲ್ಪುಂಡು ಪುಚ್ಚೆ ಚಲ್ಲಿ ಬರ್ತದಂಡಿಯಾ ಸಾನ್ವಿನ ದೊಡ್ಡಲ್ಲ ಇಂಚೆನೆ ಬಲದೆತ್ಪುನೆಟ್ ಇಡೀ ದಿನ ಬಲದೆತ್ತೊಂದು ಉಪ್ಪೇರಿ ಇರ್ಲೊಂಜಿ ಕಲ್ಪಲೆ ಸಾನ್ವಿ ಬಲದೆಪ್ಪರೆ ಅಮ್ಮಗೊಂತ ಹೆಲ್ಪ್ ಆಪ ಅಬೆ ಇಂಚ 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 ಮಲ್ಪುಲಿ ಇಂಚ ಇಂಚ ಕೈ ಕೈ ಇಂಚ ಮಲ್ಪು ಮಗ ಇಂಚ thumbs up thumbs up ಇಂಚ ಇಂಚ ಥಮ್ಸ್ ಅಪ್ ಮಲ್ಪುಲೆ ಏ ಅಲ್ಲ ವೃತ್ತಿ ಅಕ್ಕ ಮಲ್ಪು ಇರ್ತಲೆ ಅಂಚ ಅಲ್ಲೇ ವೃತ್ತಿ ಅಕ್ಕ ಮಲ್ತೀನಿ ಮಲ್ಪಲೆ ಇಂಚ ಥಮ್ಸ್ ಅಪ್ ಮಲ್ಪಲೆ ಏ ಗೀತಕ್ಕದ ತೂಪಿನಿಯ ನಮ್ಮನೆ ಪುಲ್ಲಿ ಕೊರ್ಪಿನ ಒಂಜಿ ಎಕ್ಸ್ಪ್ರೆಷನ್ ಗ ಅಂದೆ ಮಂಡಿ ಕುಲುಂದ ಆ ಸೋಂಟಿ ಲಂಚನೆ ಕೆಬಿ ಕೆರ್ಮುನು ಮಂಡಿ ಕೆರ್ಮುನು ಮಾತಲ ಮಲ್ಪು ಹೌದಾನೆ ಅಂದು ಮರೆ ಲೋ ಬ್ಯಾಟ್ರಿ ಓಡಿತ್ತಲ್ಲ ಅಲ್ಲ ಟ್ರೈನಿಂಗ್ ಎಂಚ ಹಾ ಟ್ರೈನಿಂಗ್ ಕೊರ್ಲೆಂಗಲ್ಲ ಬಾಲೆಗ್ ಬಲೆ ದೆಪ್ಪಲೆ ಪೂರ ಬಲೆ ಪೂರ ಪೋಡು ಅಂದ್ ಪಾಪ ಆತ ಎಲ್ಲಿ ಬಾಲೆಗೆ ರಾತುದ್ದ ಮಂತಂಡ ಪತ್ತರ ಅಪ್ಪಣ ತಿಪ್ಪಲೆ ಆರು ಆರ್ನ ಸ್ಟೈಲ್ ದೆಪ್ಪುನಿ ಹಾ ದೆಪ್ಪಡ ಆ ಏತ್ ಬತ್ತನಪ್ಪ ಧೂಳು ಧೂಳು ಏತ್ ಬತ್ತನೆ ಆತಾ ಧೂಳುಗು ಚಾನ್ಸ್ ಇಜ್ಜಿಂಡಲ ಗಾಳಿ ಶುರು ಮಾಡಿಜಿಂಡಲ ತುಲೆ ಕರೆಂಟ್ ದಾಂತೆ ಮೂಲು ಪಂಪ್ ಫುಲ್ ಆತಜಿಗೆ ಏಕ್ ಮಂಡೆ ಹೆಚ್ಚ ಮಕ್ಳಿಗೆ ಅತ್ತೆ ಅತ್ತೆ ನಿಕ್ಲೇನ್ ಪೂರ ಸಿಟಿ ಕೊನ ತೋಡು ಸಿಟಿ ಕೊನ ತೋಡು ದಾಂತೆ ಸಾನ್ವಿ ಬಲೆ ಇಡೆ ಬಲೆ ಇಡೆ ಬಲೆ ಇಡೆ ಬಲೆ ಬಾ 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 ತಾನ್ ಬಾ ತಾನ್ ನಿಕುಲ್ ತಾನ್ ದಕುಲ್ ಮೂಲೆ ದೊಡ್ಡ ಬೈದು they ಮೂಲ್ ತುಲೆ ಎಂಗಲ್ಲ ಸಾನ್ವಿನ ಶಾಪ್ ತುಲೆ ಸಾನ್ವಿ ಶಾಪ್ ದೀತೇರ್ ಮೂಲ್ ಆ ದಾದ ಮಗ ದಾದಿ ಊರುಂಡ ಒಡೆ ಸಾನ್ವೀರು ಶಾನು ಶಾನು ಏ ಶಾನು ನಡ್ಚಿತು ನಗೆ ಚೋಯ್ ಬೋಡಾ ನಾಯಿ ಬಚ್ಚಿ ಚೂರು ಪರ್ಲೆ ಬಾಬಾ ಚೂರು ಚೂರು ಪರ್ಲೆ ಶೋಕುಂಡು ನೆ ಪೊಡಿ ಪಾಡ್ದು ಶೋಕುಂಡು ಪುರ್ಚಿ ಬಾಬಾ ಪಲ್ಲೆ ಸಾನ್ವಿ ಅವು ಏರ್ ಸಾನ್ವಿ ಸಾನ್ವಿ ಅವು ಏರು ಸಾನ್ವಿ ಅವು ಏರು ದೊಡ್ಡ ಅವು ಏರು ದೊಡ್ಡ ಕಾಚಿ they ಕಾಚಿ ಏರ್ ಕಾಚಿ ಯಾರನ್ನ ಪುದಾರ್ ದಾಕ್ಷಾಯಿನಿ ದಾಸಿ ದಾಸಿ ಲೆಪ್ಪು ನೆಂಗಲ ಸಾನ್ವಿ ಮಾತ್ರ ಫುಲ್ ಚೇಂಜ್ ಕಾಚಿ ದಾದಿ ಮುನ್ನನಿಲ್ಲ ಪೋಯಾ ನೆ ಬಾಬಾ ಮುನ್ನನಿಲ್ಲ ಪೋಯಾ ಪೋಯಾ ಬೊಚ್ಚಿ ಬೊಚ್ಚಿ ಬೋಪಿನ ಬೊಚ್ಚೆ ಬೊಚ್ಚೆ ಬರ್ಕೊಂಡತೆ ಬಚ್ಚ ಬಿತ್ತಿ ಮುಂದೆ ಶಾನು ತಪ್ಪೋಲೆ ಮುನ್ನ ಶಾನು ತಪ್ಪೋಲೆ ಇಲ್ಲಾಗ ಕಪ್ಪು ಜರ ದಾದನ ಪೂರ ಕುಟ್ಟೋದುಲ್ಲೊಲ್ಲಿ ಬೇಲೆಡುಲ್ಲು ದಾದನ ಪಾಪ ದನು ಬಲ್ತದು ಪಕ್ಕ ಊರ್ದು ಬಿಡ್ತು ಅಂದ್ ಪೂರ ಮಿನ್ನ ಅದ್ಕಂದಿ ಹಾ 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 ಆಂಡಲ್ಲ ಪಾಪ ಒಂದು ಪೂರ ತೆಗದಿನ ತಾಯಿಗೆ ಮರ್ಮಲ್ ಪೂರ ಕದೆತ್ ಪಾಡಿ ಸಾನ್ವಿನಲ್ಲ ಚಿಕ್ಕಿನಲ್ಲ ಸೆಲ್ಫಿ ಅವನು ಸೆಲ್ಫಿ ತುಲೆ ಅಮ್ಮ ಕುಕ್ಕುದ ಚಟ್ನಿ ತುಲೆ ಕುಕ್ಕುದ ಚಟ್ನಿ ಪ್ರಿಪೇರ್ ಮಂದಿರಮ್ಮ ಭಾರಿ ಶೋಕ ಆಪುಂಡು ಈ ಚಳಿಕ್ ಗಂಜಿಲ ಚಟ್ನಿ ಇಲ್ಲತೆ ಸೂಪರ್ ಆಪುಂಡು ತೊಂಡ್ರನ ಇದು ಅರಡ್ ಉಣ್ಲೆ ഞാനൊഞ്ചി ಈ ಬರ್ಸಗೊಂದು ಚಾ ಮನ್ಪುಗ ಓ ಅಂಡ್ಲ ಒಂಜಿ ತಿಕ್ಕಂಡತ ಗೋಲಿ ಬಜ್ಜಿ ಅಂಬಡೆ ಮಾತ್ರನಾ ಓ ಬಟಾಟಂಬಡೆ ಚಟ್ಟಂಬಡೆನಾ ಚಟ್ಟಂಬಡೆಲ್ಲ ಬಟಾಟಂಬಡೆಲ್ಲ ಉಂಡು ತುಲಿ ಎಂಗಲ್ಲ ವೃತ್ತಿ ಬಾಬಾಗ ತುಲಿ ಒಂಜಿ ಎಲ್ಲಿ ಎಲ್ಲಿ ಗೋಲಿ ಬಜ್ಜಿ ತಿಕ್ಕಂಡು ತುಲಿ ಇಲ್ಯಾನೆ ಇಲ್ಲ ಮೇರ್ ತುಲಿಗೆ ತಿನ್ಪಿನಿ ದಾದೇವು ಚಟ್ಟಂಬಡೆ ಬೆಚ್ಚ ಬೆಚ್ಚ ಚಾರಡಿ ಅಂಡ ಅಂಚಿನ ಅಂಬಡಲುಂಡು ಚಟ್ಟಂಬಡಲುಂಡು ಅರ್ಕ ಅರ್ಪೇಡ್ ಲೋಟೆದ ತರ್ಪೆ ಗೀತಕ್ಕ ತುಲೆ ಫುಲ್ ಬಿಸಿ ಉಲ್ಲೇರ್ ಮಾರೆ ಇಂಚಿನ ಗೀತಕ್ಕ ಗೀತಕ್ಕ ಒಂಜಿ ಫ್ರೀ ಉಪ್ಪು ನೆಜ್ಜಿ ಅದೇ ಅರ್ಧ ಬಾಯಿಡುಂಡಲ್ಲ ತುಕ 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 ಅರ್ಧ ಬಾಯಿಡುಂಡಲ್ಲ ಮೂಂತುಲಿ ಪಪ್ಸ್ ತೆಕ್ಕೊಂಡು ಅದೇ ಅಮ್ಮೇರ್ ಬರ್ತೇನೆ ತುಲೆ ಅಮ್ಮೇರ್ ಅಮ್ಮೇರ್ ಹಾಯ್ ಮಲ್ಪಲಂಗಿ ಹಾಯ್ ಎಸ್ ఒక ದಾಲ ಪಂಡ್ರಂಡ ದಾಲಂಜಿ ಪೆಲಕಾಯಿ ಪಚ್ಚಿರೆ ಜತ್ತೊಂದುಲ್ಲೇರೆ ಯಜಮಾನ್ದಿ ತಿಂಪಿನ ಒಂಜಿ ಕಾರ್ಯಕ್ರಮ ಉಂಡು ಯಾನೆ ಮಿಕ್ಸರ್ ಬಕ್ಕ ಬನ್ ಪಪ್ಸು ಗಿಪ್ಸು ಪೂರ ಕಂದೆ ಜೋಕುಲೆಗ್ ಮರ್ಯಾದತ್ತಯ್ಯೆ ಮರ್ಯಾದ ಆಸ್ತಿ ಜಾಸ್ತಿ ಆಪುಂಡು ಎಸ್ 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 ನೇ ಮೂಲ್ತುಲೆ ಅರ್ಧ ಮೂಲುಂಡು ಅರ್ಧ ಬಾಯಿಡುಂಡು ಅಮ್ಮನ ಗುಜ್ಜೆ ಅತ್ತಮ್ಮ ಅಮ್ಮ ಕೆಮರ್ದಿದ್ರು ಪಾತೂರ್ ನಿಜ್ಜಿ ಪಪ್ಪ ಹಾ ಬಾರಿ ಬಾರಿ ಪಪ್ಪಗ್ಲ ಬರ್ಪುಜಿ ವರ್ಡ್ ದುಂಪು ಹೋಪುಜು ಗುಜ್ಜೆ ತಿಂದು ಚಾ ಪರ್ರೆ ಬಲ್ಲಿ ನೀರ್ ಪರ್ರೆ ಬಲ್ಲೆ ಆತದೆ ನೀರ್ ದಾಲಜಿ ಚಾಗು ಅನ್ವಿ ಪಾಪ ಪಪ್ಸಿಗೆ ಏನೊಂದು ಚಿಕ್ಕಿನಡೆ ಬತ್ತೀನ್ ಮಾರೆ ಚಿಕ್ಕಿದ ಕಾಲು ದೊಟ್ಟೆ ಇದ್ದಾನೆ ಏ ಸಾನು ದೂರ ಬಿದ್ದಾಡ್ನಿ ಆಮುಂಡ್ರೆ ಹಾ ಜೋಜನಡೆ ಅಂದ್ ದೇವಸ್ಥಾನ ಬಿದ್ದಾಡ ಆಮುಂಡ್ರೆ ಅತಿ ಪಯ್ಯಾ ಪೈ ಪೈ ಟಾಟಾ. ನಮ್ಮ ಇತ್ತೆ ದೂರ ಬಿದಾರ್ದ ಬಂಡ ಬಪ್ಪನಾಡು ದೇವಸ್ಥಾನ ಬಿದಾರ್ದ ನಿಕ್ಲೆ ಗೊತ್ತುಂಡು ತಿಂಗಳು ತಿಂಗಳು ನಮ್ಮ ಪೋಪ ಅಂತ ಬಂದು ಈ ಸತಿ ಒಂತ ಲೇಟ್ ಆಂಡ್ ಈ ತೆಂಕುಲು ಪೋಂದಿಲ್ಲ ತುಲೆ. ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಆಟಲ ಇತ್ತಂಡು ಟೆಂಪಲ್ ದೌಲಾಯಿ ಬರ್ಸ ಬರೋಂತಿನ ಟೆಂಪಲ್ ದುಲಾಯಿ ದೀತೆರ್ ಬಾರಿ ಶೋಕುದ ಆಟ ಬಟ್ ಎಂಕ್ಲೆಗ್ ಜಾಸ್ತಿ ಪೊರ್ತು ಉಂತಾರಾಯಿಜಿ ನಮ್ಮ ಪೂಜೆ ಅನ್ನಟಲ ಆಟ ಶುರುವಾದಿತ್ತಜಿ ಅದಕ್ಕೋಸ್ಕರ ನಮ್ಮ ಪಿದಾಡಿ ಅಮೂಲ್ ತೋಡ್ದು. ಸೊ ಸರಿ ಗೈಸ್, ಇನ್ನಿತ ವ್ಲಾಗ್ ಗೀತೆ ಯಾವೊಂದು ಇಂಥ ವ್ಲಾಗ್ ಒಂದು ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ ಮನ್ಪ್ಲೆ, ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪುರ ಬೋರ್ಡ್ ಇತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ, ಬೈ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗ ಆತನ ಸ್ಟೇ ಟ್ಯೂನ್, ಟಾಟಾ, ಬಾಯ್.